ಹರೇ ಕೃಷ್ಣ ಮಾತಿರಿಗ್ಲಾ. ಹರೇ ಕೃಷ್ಣ ಪಲ್ಲೆ ಕೃಷ್ಣ. ಕೃಷ್ಣನ ಪುಟ್ಟ ಚಡ್ಡಿ ದುಲ್ಲೆ, ಕೃಷ್ಣನ ಪುಟ್ಟ ಚಡ್ಡಿ. ಕೃಷ್ಣೇ ದಾದ ತಿನ್ನೊಂದುಲ್ಲೆ, ಕಂಡುದು ಚಿಪ್ಸ್ ತಿನ್ನೋದುಲ್ಲೆ. ನಾನು ಅಂಜಿದ ತೊಂಡೆ. ಎಂಚೊಲ್ಲಾರ ಪೂರ ಹುಷಾರುಲ್ಲಾರ ನೆನ್ವೆ ಅದನ್ನು ಉಮ್ಮಿಲ್ ಚುಚ್ಚೊಂದುಂಡು. ಕಾರು ಪೂರ ಅಂಚ ಇರ್ಮ ಒಂದುಲ್ಲೆ ಮತ್ತೆ ಬಯ್ಯ ಒಂದು ಬತ್ತಣು ನಾ ಎತ್ತು ಮೂಂಜಿ ಮುಕ್ಕಾಲಿ ನೀ ಬೇಲೆ. ಎತ್ತ ಕತ್ತಲೆನಾ ಇತ್ತು ಅಲ್ಲ ಕತ್ತಲೆ ಮತ್ತೆ ಬಯ್ಯ ಸಾಮಾನು ಪೊಡಿತ್ತೆ ಯೋಗಿತ ಆಂಟಿ ನಕ್ಲೆಗ್ ತೋಟಡುಲ್ಲೆರತ್ತ. ಈ ಮಲ್ಲ ಅಜ್ಜದೆ ಸಾಪರ್ರ ಯಾನಿತ ಸಾಪರ್ಪುನ ಬಿಡ್ತೆ ಆಯ್ ಚಾಪರ್ಪಿ ಅಪ್ಪ ಕೃಷ್ಣ ಯಾಲ ದುಂಬು ಇಂಕು ಚಾದ ದಾದ ಮರ್ಲು ದೇವರ ಚಾ ಪಂಡ ಎಂಕ್ ಮಸ್ತ್ ಇಷ್ಟ ಎತ್ಲ ಪರೊಂದಿತ್ತೆ. ಬಟ್ ಇತ್ತೆ ಚಾ ಪುಟ್ಟಲ ಒಂಜಿ ರೀಸನ್ ಉಂಟು ದಾದ ಗೊತ್ತಿನ. ನಾನು ಏಕಾದಶಿ ವ್ರತ ಪತ್ತೊಂದುಲ್ಲ ಇತ್ತೆ ರೀಸೆಂಟ್ ಅದು ಪತ್ತರ ಸ್ಟಾರ್ಟ್ ಮಲ್ಲೆ. ಏಪ ಏಕಾದಶಿ ವ್ರತ ಪತ್ತೊಂಡಲ್ಲ ಎಂಕ್ ತರಬೇನು ಕಾಂಡೆ ಸ್ಟಾರ್ಟ್ ಆಂಡ ಮನದಾನಿ ದ್ವಾದಶಿ ದಾನಿ ಕಾಂಡೆ ಸ್ಟಾರ್ಟ್ ಆಪುಂಡ ಪಂಡ ಕಡಿಮೆ ಆಪುಣ ಪಂಡ ಒಂಜಿ ನಿದ್ರೆ ಆಯ್ಬೇಕನ ಸರಿ ಆಪುಣ ಫುಲ್ ರಾತ್ರಿ ನಿದ್ರೆ. ದಾದೆಕ್ಕು ದಾದೆಕ್ಕು ನಿಂಗೆ ಗೊತ್ತಾ ಒಂದಿದ್ದೆ ತುಲಿನ ಮಗೆ ಕೊರ್ನ ಗೊತ್ತಾ ಒಂದಣ್ಣು ಬೊಕ್ಕ ಗೊತ್ತಾಂಡ ಡೈಲಿ ಚಾ ಪರ್ಪೆ ಆನಿ ನಾನು ಚಾ ಪರ್ಪುಜ ಅಂಚ ಅದು ತರಬೇನೆ ಸ್ಟಾರ್ಟ್ ಒಂದಿತ್ತುಂಡು. ತರಬೇನೆ ಪಂಡ ತಡೆಯರ ಸಾಧಿಜ ಅಂಚಿನ ತರಬೇನೆ ಮೈಗ್ರೇನ್ ಉಂಡತ್ತೆ ಅಂಚದು ಐದು ಬೊಕ್ಕ ಗೊತ್ತಾಂಡ ಇತ್ತೆ ಚಾ ಪರ್ಪುನೇನೆ ಬುಡಿಯೆ ಇತ್ತೆ ಮುರಾಣಿ ಏಕಾದಶಿ ಹಿಂಗೆ ತರಬೇನೆ ಬೈದು. ಸೊ ಒಂಥರ ಆಲ್ಕೋಹಾಲ್ ಕಡೆಗೆ ಅಡಿಕ್ಷನ್ ಆದಿತ್ತೆ ಚಾಗು ಅಂಚ ಅದು ಜೊಜಡು ಕಾಂಡೆ ಚಾ ಪರ್ಜುನ ತರಬೇನೆ ಸ್ಟಾರ್ಟ್ ಇತ್ತು ದಾಲು ತೊಂದರೆ ಇತ್ತು ಅಂಚ ಚಾ ಪರ್ಪುನ ಬಿಡ್ತೆ ಪೋಯಿನವಳು ಅಂಡ ಕೊರಿಯರನ್ನ ಪರ್ಪೆ ಆತಿ ಚಾ ಇಜ್ಜು ಕ್ಯಾನ್ಸಲ್ ಅಂಡ್ ಚಾ ಬಿಡೋಟೊಂದಿತ್ತೆ ದೇವರ ದೈಟ್ ಬುಡಿಯ. ಹ್ಞೂ ಇಪ್ಪಾಡು ಕಷಾಯಡು ಚಾವಡು ಬರಿಯೋಡು ಮತ್ತೆ ಮಧ್ಯಾಹ್ನವರ ಬರೀರ ಬೈಯೋರ ಬರೀರ ಕೊಡ್ತೇನೆ ಬೇಲೆ ಕೊಡ್ತೇನಾ ಎಲ್ಲ ಲಂಚ್ ಪಾರಿಜ್ಜ ನಿಕ್ಕ ಲಂಚ್ ಲಂಚ್ ಪಾರಿಜ್ಜಿ ಅಲ್ಲ ರಡ್ಡು ಬೇಲೆ ಕೊಡ್ತದೆ ಮನ್ಪಂದೆ ನಿಪ್ಪು. ಪಚ್ಚುಂಡು ಕೃಷ್ಣ ಇತ್ತೆ ಈ ಅಮ್ಮ ದಕ್ಕುನೈಕ್ ಮಾತ್ರ ಮಾತ್ರ ಸಾಮಾನ್ ಇಜ್ಜಿ. ಇಂದೆ ಕೃಷ್ಣನ ಮೋನೆಡು ತುಲಾಗೆ ಕೃಷ್ಣ ಅವಿ ಏರು ಕೃಷ್ಣ ಮೋನೆಡು ಗೀಚಿದಿನ ಇರೇಗ ಅಕ್ಕ ಅಲ್ಲ ತೊಟ್ಟ ಒಂಜಿ ಬಾಕಿ ಆತನತ ಅವು ಮಲ್ಲ ಅನಿಲ ಕೃಷ್ಣಲ ಸೇರ್ದು ಒಂಜಿ ಬಾಟ್ಲಿ ಈತ್ ವೇಸ್ಟೇಜ್ ಪೆಜ್ಜೇರು ಡಾಮೆಕ್ಸ್ದ ಬಾಟ್ಲಿ ಐತ ಬಾಟ್ಲಿ ಇತ್ತ ರಜೆ ಆತ ಜಾಲಿ ಆತ ನೀ ರಜೆ ಜಾಲಿ ಅನಿಗೆ ರಜೆ. ಹ್ಮ್ ಹ್ಮ್ ದಾಸು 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 ಶ್ಯಾಮದಾಯ್ತು ಅನ್ಕೊಂಡು ಬೇಲೆ ಮಲ್ತಾರ ಮಗ್ಗೆ ಮಗೆ ಓ ಮಗ್ಗೆ ಏತ್ ಬೇಲೆ ಮಲ್ತಾರ ರಡ್ಡು ಬೇಲೆ ಅವೆಂಚ ರಡ್ಡು ಬೇಲೆ ಅನ್ಕೊಂಡು ಇರು ದೂರ ಹಾಂ ದೂರ ದಾದ ಕೃಷ್ಣ ನಿನ್ನ ಗಂಜಿ ಅವು ಚೋಚಿದಿಂಡ ಕಂಜಿದ ಬುದರ್ದಾಯ್ತಾ ಮರತ್ತಿಲ್ಲ ಕಂಜಿದ ಬುದರ್ ದಾದ ಬುದರ್ ದೀತೀನಿ ಕಂಜಿಗೆ ನಮ್ ಆ ಇಂಚಿನ ಹಾ ಗುಡ್ಡ ಬಾಲೆ ಹೀರ್ನ ಬುದರ್ ದಾದ ಯಶ್ವಿನ್ ಕೃಷ್ಣನಾ ಎಲ್ಲ ಶಾಲೆಗಾರಿಜ್ಜ ಲಕ್ಷ್ಮೀ ಎಲ್ಲ ಅಲ್ಲಿತ್ತಲ್ಲ ಓ ಈ ಕಡೆ ಒಂದು ಬತ್ತಿನತ್ತೆ ಬಾಬಾ ಇನ್ ಪತೊಂಬಲೆ ಇಸ್ಕೊಂಡ್ ದಾಕ್ಲನ ಬಾಬಾದ ಒಂದು ಪೋಸ್ಟ್ ಬತ್ತಿನತ್ತ ಪತ್ತೊಂದಲ್ಲ ಕಜ್ಜಾವು ಪೂರದ ಮೇನೋರಿ ಅನ್ಬಿಡ್ದು ಪೂರ ಎಲ್ಲ ತೊಂಬ ಪೋಪೆರ್ ಅಕ್ಲು ಕಜ್ಜಾವು ದಕ್ಲು ಅತ್ತ ಕಜ್ಜಾವು ತಂದು ಒಪ್ಪನ ಅಕ್ಲು ಕಜ್ಜಾವು ದಕ್ಲತ್. ಹ್ಮ್ ಪೆರಂಗಾಯಿ ಕೊಯ್ಲ ಪ್ರಜ್ಜು ಪ್ರಜ್ಜು ರಜ್ಜೆ ಕೊಡಗ್ಲು ಪಾರಿಜ್ಜ ದೂರ ಅಂತ ಅದು ನಿಕ್ಲೆ ಇಂಚಿನ ಸೆಂಡಪ್ಪು. ಎಂಕಿನಿ ಪೋಸ್ಟ್ ಬತ್ತೀನಿ ಇಸ್ಕಾನ್ ಉಡ್ದ ಕುಡ್ಲಾರ್ದು ಗಿಫ್ಟ್ ಅತ್ತಿ ಅವು ಮುರಣಿ ಅನ್ನದಾನ ಸೇವೆಗೆ ಮಲ್ದಿತ್ತ ಮೂಜುಂಡು ಒಟ್ಟುಗಿತ್ತೆ ಒಂಜೇನು ಫ್ರೇಮ್ ಪಾಡ್ಪ ದಿವೋಡು ಬೊಕೊಂಜಿ ಇಲ್ಲಾಡೆ ಕೊರೋಡು ಅದು ಅಮ್ಮ ಅಮ್ಮಿ ಚಾರ್ ಮಾಡಿ ಗೊಬ್ಬರ ಪೋಡ್ಚಾ ನಾನು ಹುಡುಗಿ ಬೇಲೆಪುರ ಮಂತ್ ಪೋಪುನಿ ನಮ್ಮ ಒಡೆಗ್ ಪನೀರ ಬಲ್ಲಿ ಚಾ ಮಾಡಿಗ್ ಚಾರ್ ಮಾಡಿ ಹನಿ ಹನಿ ನಮ್ಮಡ್ದು ಪೋಪಾಲ್ ಕಾರ್ಕಳಗ ಚಿಕ್ಕಿ ಬರ್ಪಲ್ ಚಿಕ್ಕಿಲ್ಲ ತೊಂದರೆ ಬಸ್ ಇಟ್ಟು ಬರ್ಪುಂಡು ಅನ್ನಿ ಚೂರು ತಾರೆ ಕಟ್ಟಿಗೆ ಬಲ್ಲ. ಹರೇ ಕೃಷ್ಣ ಹರೇ ಕೃಷ್ಣ. ನಮಃ ವಿಷ್ಣು ಪಾದಾಯ ಕೃಷ್ಣ ಪ್ರೀತಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನಿತಿ ನಾಮಿನೆ. ನಮಸ್ತೆ ಸಾರಸ್ವತೆ ದೇವಿ ಗೌರವಾಣಿ ಪ್ರಚಾರಿಣಿ ನಿರ್ವಿಶೇಷ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶ ತಾರಿಣಿ. ನಮೋ ಮಹಾಬಲನ್ಯಾಯ ಕೃಷ್ಣ ಪ್ರೇಮ ಪ್ರದಾಯತೆ ಕೃಷ್ಣಾಯ ಕೃಷ್ಣ ಚೈತನ್ಯ ನಾಮ್ನೆ ಗೌರತಿಷೇ ನಮಃ. ನಮೋ ಬ್ರಹ್ಮಣ್ಯ ದೇವಾಯ ಗೋಬ್ರಾಹ್ಮಣೈತಾಯ ಚ ಜಗದಿತ್ತಾಯ ಕೃಷ್ಣಾಯ ಗೋವಿಂದಾಯ ನಮೋ ನಮಃ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ ಹರೇ ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ ಹರೇ ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ ಹರೇ ರಾಮ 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 ಹರೇ ಹರೇ. ಕೃಷ್ಣ ಕೋಡೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತಿ ಕಂಟಿನ್ಯೂ ಮಲ್ಪರನೇ ಐಜ್ಜಿ ತೆಂಕ್ಲು ಪುತ್ತೂರು ಪೋಂದಿಲ್ಲ. ಫಸ್ಟ್ ಬೀಸು ರೋಡ್ ಅಂಡ ಬಟ್ ಇತ್ತ ಪುತ್ತೂರು ಅಂಡ ಅದಕ್ಕೆ ಪಂಡ ಇತ್ತ ಶಾಪಿಂಗ್ ಅವರ್ ಇತ್ತು ಡ್ರೆಸ್ ಪೂರ ಅದೇ ತೊಂಡ್ರೆ ಇತ್ತುಂಡು ಜೋಕ್ಲಿಗ್ ಎಂಕಲ ತೋಡು ಹಾಗೆ ತೋಡು ಪೋದು ತೋಡಾಗ್ತದೆ ಅದಕ್ಕೆ ತೋನ ಬೊಡ್ಚ ಅಂದ್. ಬೊಕ್ಕ ಕೃಷ್ಣನ ಸೈಕ್ ಬೈಕ್ ಉಂಡತ ಬೈಕ್ದ ಚಾರ್ಜರ್ಲ ಪೋದಿತ್ತಣ ತೈನ್ಲ ದೆತ್ತಣ ಪುತ್ತೂರು ನಂಚ ಅಡೆಗೆ ಪೋಯಿನ್ ವರನ್ನೆ ಜನ ಬೀಚ್ ರೋಡ್ ವರ ಪುತ್ತೂರು ವರ ರಡ್ ರಡ್ ಬೇಲೆ ಆಪುಂಡು ಅವಳುಂಡು ಮಗೆ. ಅಂಚ ಪೋಕ ಅಂದ್ ಪಿದಾಡ್ದ ಫಸ್ಟ್ ಚಾರ್ಜರ್ ದಡೆ ಪೋಡು ಬೊಕ್ಕ ಅಲ್ತ್ ತೋಡು ಅಂಡ ಸಂಜು ಶೆಟ್ಟಿಗೆ ಪೋಪ ಅಂಡ ವರನ್ನೆ ಪೂರ ಆಪುಣತ ಜನ ಗಡಿ ಗಡಿ ದೊಂಬುಗ ಆಪುಜ ಅಂಗಡಿ ಅಂಗಡಿ ಬಲ್ಪರೆ ಸಂಜು ಶೆಟ್ಟಿಡು ಪೋಡು ನುಂಡು ಪಿಂಕಿಡ ಕೇಂಡೆ ಓ ಲಾಯ್ಕ್ ತಿಕ್ಕೊಂಡು ಇಲ್ಲ ಪಾಡ್ನ ಡ್ರೆಸ್ ಪೂರ ಅವು ಇತ್ತನು ಚಾಡೆಗೆ ಪೋಲೆ ಪಂಡವೆ ಮಲ್ಲ ಸ್ಟಾರ್ಟ್ ಆಂಡ್ ಚಾಡೆಗೆ ಪೋಂದುಲ್ಲ ಇತ್ತೆ ನನ್ನ ಪಿದಾಡು ಅಂದ್ರೆ ಚೂರು ಪಿದಾಯಿ ಪೋತೀರ ಏತ್ ಗಂಟೆ ಅಂಡು ಒಂಜಿ ಗಂಟೆ ಅಂಡು ನಾನು ಒಂದಸ್ ಮಲ್ದಿಜ್ಜಿ ಈ ಕಾಂಡ ಮಲ್ದೋಡ ನಿಜ ಕೃಷ್ಣಾಂಡಲ ಕಾಡೊಂಚೂರು ಅಡ್ಡೆ ಕೊರಿ ಆತೆ ನಾನು ಆತಿಗೆ ನಿಲ್ಲಲ್ಪ ನೋಡತ್ತೆ ಅತ್ತಿಗೆ ನಿಲ್ ತೋಜದ್ದು ಜತ್ತನಿಕ್ಲೆ ಅನಿತ ಅತ್ತಿಗೆ ಸೊ ಇನಿ ತೋಜಾವೆ ಇಜ್ಜಿ ಮುರ ಇಜ್ಜಿ ಪೋತಿಜಾನ್ ಮುರಣಿ ಪೋನಾಗಲ್ಲ ಮಲ್ದಿಜಲ್ತ ವ್ಲಾಗ್ ಈ ಸಲ ಮನ್ಪುಗ ಅಂಚೂ ಲೆಲೆಜ ಗೊತ್ತಿಜ ಅಂಗನವಾಡಿ ಪೊಪ್ಪೆ ಅತ್ತ ಕೃಷ್ಣ ಕೃಷ್ಣ ತುಲೆ ಮುಲು ಅಂಗನವಾಡಿ ಗೋಪಿ ಕೃಷ್ಣ ಎಲ್ಲ ಪೋಪೆ ಎಲ್ಲ ಅಂಜಿ ಮೇ 14 ಅತ್ತ ಕೃಷ್ಣ ಪೋಪೆ ದಾದ ಪೋಪೆ ಎಂದು ಗೊತ್ತುಜಿ ತೂವಡಾತೆ ಮೇ 14 ಸ್ಟಾರ್ಟ್ ಆಯ್ತು ತುಂಬ ಅಡ್ಮಿಷನ್ ಅವರ ಮನ್ಪೇರೆ ಉಂಡು ಚಪುರ ಉಂಡು ತೂಕೆ ಅನ್ನಿಕ್ಲೆ ನನ್ನ ಬೊಕ್ಕ ತಿಕ್ಕುವೆ ವ್ಲಾಗ್ ಮನ್ಪೇರೆ ಶಾಪಿಂಗ್ ಪೋಪುನೈತ ವ್ಲಾಗ್ ಪೂರ ಮನ್ಪುವೆ ಬೊಕ್ಕ ದೇತನ್ನ ಪೂರ ಬತ್ತಿ ಬೊಕ್ಕ ತೋಜ ಓಡಾತೆ ನಿಕ್ಲೆ. ಓಕೆ ದೂರ ಪೋಪುನು ಕೃಷ್ಣನಮ್ಮ ಹನಿಗ್ ಇರೆಗತ್ತಾ ಹನಿಗ ಓ ಏ ಬಡ್ಚಾ ಹಾ ಮುರಣಿದೆ ಈದಿಂಡತ್ತೆ ಈ ತೆಡ್ಡೆ ಬಾಲೆ ಎರೆಗಾಂಡ ಉಂಡ ಇಂಕಲ ಹನಿ ಅಂಡಲ ಕುಡೋರ ಪೋನಾಗ ಇಂಕ್ ಕುಡೋರ ಬೋಡು ಅನ್ಪಾಲ್ ಅತ್ತದಿ ಇದುಲೆ ಹೊಸತ್ತಿ ಚಪ್ಪಲ್ ಪಾಡ್ದಲ್ಲ ಮುರಾಣಿಗೆ ತೊನ್ನ ಅಯ್ಯಪ್ಪ ದೂರ ಪೋದಿಪ್ಪನಾಗ ನಮ್ಮ ಹಾ ಉಡುಪಿಗೆ ಪೋದಿತ್ತ ತಪ್ಪಗ ಬನ್ನಾಗದೆ ತೊಂದರೆ ಚಪ್ಪಲ್ ಅವು ಇತ್ತ ಅವ್ವೆ ಪಾಡ್ರ ಪಿದಾಡ್ದಲ್ಲ ಇಕ್ ದುಂಬೊಂಜಿ ಆಲ್ನ ಚಪ್ಪಲ್ ಯಾನ್ ಪಾಡ್ದೆ ಕುಡೊಂಜಿ ಬ್ಲಾಕ್ ದ ಚಪ್ಪಲ್ ಉಂಡು ಐನ್ ಪಾಡ್ಲ ಪಂಡ ಕೇನ್ ಇದ್ದಲ್ಲ can ಪಾಡ್ದೆ ಇಂಕ ಆಪುಣ ಆಲ್ನ ಸೈಜ್ ಏನ ತೋಜ ಹೊಸತ್ ಪಂಡ ಹೊಸ ಆತೆ ನನ್ನ ಮಣ್ಣು ಮನ್ಪರೆ ಶೋಕುಂಡು ಮಾತ್ರ ಚಪ್ಪಲ್ ಅತಾ ಇಂಕೊಂದು ಇಂಚೆ ಇಷ್ಟ ನನಗೆ ನೈಟ್ ಇಂದು ಮಲ್ಲುಂಡ ಆಲ್ ಎತ್ತರ ತೋಜ್ವಲ್ ಐಕ್ ಇಷ್ಟಕ್ಕೆ ದುಂಬೆ ಎತ್ತರ ಇತ್ತಕ್ಕೆ ಏನು ನೋಡ್ಚೆ ನನ್ನ ಎತ್ತರ ತೋಜ್ವಲ್ ಶೆಕೆಪ್ಪುಂಡು ಗಾಡಿ ಪೆರ್ಲಾಪುಡುಲ್ಲ ನಮ್ಮ ಇತ್ತೆ ನಮ್ಮ ಇಲ್ಲದೊಂತೆ ದೂರ ಮೆಲ್ಲ ಮೆಲ್ಲ ಮಗೆ ಇಲ್ಲ ಪುಡುಲ್ಲ. ಅವು ಚಪ್ಪಲ್ ಬೊಚ್ಚು ಕುಂಡದ ಅವೇ ಅವು ಆ ಒಂದು ಕೃಷ್ಣ ಒಂದು ಚಪ್ಪಲ್ ಹೋಲ್ದೆ ತಂದಿನ ಮೂಲಿತ್ತನತವು ಅವು ಮಾತ್ರ ಚಪ್ಪಲ್. ವಾಚೆ ಬೊಕ್ಕದ ಜನ ಅವು ಕುಡೊಂಜಿ ಅಂಗಡಿ ಶೋಪ್ ಉಂಡಿಗೆ ಅವು ನಡಪುಜ್ಜಿ ಅವು ಅಲ್ಲ ಅಲ್ಲ ಚುಲ ನಡಪುಜ್ಜಿ ಚುಲ. ಪೂರ 20 ರೂಪಾಯಿ ಇದೆ ನಮ್ಮ ಕಮ್ಮಿ ತೆಜ್ಜೆ ಉಂಟಿಲ್ಲ. 130 ನನಗೆ ವಾಚ್ ಇದೆ ಒಂದು ಆವತ್ತಿಂದು. ಎಂಕೊಂಜಿ ಐಫೋನ್ ಅಂಗಡಿ ವಾಚ್. ಅಲೆಗ್ ಇಂಚ ಲೂಸ್ ಲೆಗ್ಗಿಂಗ್ಸ್ ಪಾಡುಜಲ ಅಲ್ಲಿ ಜೀನ್ಸ್ ಪೂರ ಪ್ಲಾಜಾ ಟೈಪ್. ದೂರ ಸಂಜೀವ ಶೆಟ್ಟಿ ಹಿಡ್ದು ಬತ್ತ ಕೃಷ್ಣ ತುಲೆ ಬುಲಿಪು ನಾಯಕ ಜೆಸಿಪಿ ನಮ್ಮ ದೇವಸ್ಥಾನ ತುಲೆ ಲಕ್ಷ್ಮೀ ವೆಂಕಟರಮಣ ದೇವಸ್ಥಾನ ಇಲ್ಲೇ ತೊಂದು ಬತ್ತೀನಿ. ಸಂಜೀವ ಶೆಟ್ಟಿಗೆ ಶಾಪಿಂಗ್ ಪೂರ ಅದು ಅತ್ತಿಗೇನಿಲ್ಲಡೆ ಬತ್ತ ಎಂಕ್ಲ ರಾಜರು ತುಲೆ ಅಂತ ಒಂದಿರು ಇಲ್ಲಿ ನಮ್ಮ ಅಂಶು ಅಂಶು ಅಂಗನವಾಡಿ ಪೋದಿತ್ತಾರೆ. ಅಂಗನವಾಡಿ ಪೋದಿತ್ತಾರಾ? ಪೋದಿತ್ತಾರಾ? ಹೋದ್ ಬತ್ತಿನ ಶೀತ ಆತಂದ ಎಂದ? ವನಜಕ್ಕನ ಫೋನ್ ಜೋಕ್ಲೆಗ್ ತುಕೆ ಬಾಯ್ ಕೊರ್ಪೆ ನೇಂದೆನ ಮಲ್ಲ ಅತ್ತಿಗೇನಿಲ್ಲ ಮುರಾನಿ ಬಂದಾಗ ನೀಜ ಮನೆ ಚಾಂದತ್ತ ಒಣಸ್ಕೊಂತಾರ ಬೆಂಡೆಕಾಯಿ. ಕೃಷ್ಣ ಸೈಕಲ್ ಗೊಬ್ಬೆರೆಗೆ ಅನುಷಿನ ಸೈಕಲ್ 4 ಗಂಟೆ ಮೆಲ್ಲ ಮೆಲ್ಲ ಅಂತಿಲ್ಲ ಆಯ್ ಕೂಚ ನಡು. ಗೊತ್ತು 4 ಗಂಟೆ ಅಂದೆ ಗೊತ್ತು ಎಂಚ ಅಂದು. ಕುಲ್ಲೋಡಿಗೆ ಪೋ. ಈ ಕೊಟ್ಪಾನ ಇಲ್ಲ ಗೊತ್ತಲ್ಲ ವಿಡಿಯೋ ವಿಡಿಯೋ ಒಂದು ಬ್ರಾಂಚ್ ಪಲ್ಲೆ ಕೃಷ್ಣ ಗಾಡಿ ಬಿಡೊಂದುಲ್ಲೆ ಯಾನ್ ವಿಡಿಯೋ ಮಲ್ತೊಂದುಲ್ಲೆ ಪಲ್ಲೆ ಮಗೆ ಕೃಷ್ಣೆ ಬ್ಯಾಗ್ ಹಾ ಸೂಪರ್ ಉಂಡತ ಬ್ಯಾಗ್ ಅರ್ಧಿಯಾರ ಬ್ಯಾಗ್ ದೊಂಕು ಕೃಷ್ಣ. ಅವು ಡಿಪ್ಪಳೆ ಪದ ಅರ್ಜೆಂಟಿಗೆ ರಪ್ಪ ರಪ್ಪ ಪೋಡಿಗೆ ಬೇಗ ಬೇಗ ಉಣ್ಣೋಡಿಗೆ ಅನ್ಸುತ್ತೆ ಬೇಗ ಬೇಗ ಉಣ್ಕ. ಬಲ ಉಣ್ಕ ಕೃಷ್ಣ ಬಲ ಉಣ್ಕ ರಪ್ಪ ರಪ್ಪ ಉಣ್ಕ ಬಲ. ಈಗ ನಲ್ತು ವನಸ್ ಮಲ್ತು ಬಿದ್ದಾಡೆ ಆ ಪಾಪ ಅನ್ಶು ಬುಲ್ತು ಓದುಲ್ಲೆ ಆಯ್ ಬರ್ಪೆಂದ ಆಯ್ ಮುಲುರು ಆಪುಂಡು ಒರಿಯಗೆ ನಾಲರೆ ಒಂದು ಹೊತ್ತೆಂದು ಉರಿಯೊಂದು ಬಲಂಜಿ ವಾಚಿ ಎತ್ತೊಂಡೋಲು ಇತ್ತ ಟೈಮ್ ಸರಿ ತೋಜ ಒಂದು ಇಜ್ಜಿಗೆ ಅವು ಐಟ್ ಸರಿ ಮಲ್ಪೆರ ಆಪುಜ ಅಂದು ನಾನು ಇತ್ತೆ ಉಬಾರ್ ಗೊರಪೋದು ಅವಳು ಕುಂಡಿಗೆ ತೊಂಡ್ರು ಉಂಡು ಬೊಕ ಯೋಗಿತ ಕನಕ್ಲೆಗ್ ಸೀರೆ ತೊಂಡ್ರು ಉಂಡು ಬಿಸುತ್ತ ಲೆಕ್ಕ ರಡ್ ಜನಕ್ಕೆ ಯೋಗಿತಕ್ಕಾಗಲ್ಲ ಇದಕ್ಕಾಗಲ್ಲ. ನಮಗೆ ಡ್ರೆಸ್ ಅಂಗಡಿಗೆ ಬರ್ತಾ ಗಾಳಿ ಇರ್ತಾರೆ. ಸೇಮ್ ಇದೆ, ಬೇರೆ ಪ್ಯಾಟರ್ನ್ ಅಲ್ಲಿ. 890. ಇದು ನೋಡಿ, ಫುಲ್ ನ್ಯೂ ಮಾಡೆಲ್. ಲೈಟ್ ಕರೋ, ಲೈಟ್ ಲಾಲಿ ಲಾಲು ಫ್ಯಾನ್ ಕರೋ. ಜಸ್ಟ್ ರೀಚ್ ಆಯ ಇಲ್ಲಡೆ ಬತ್ತಿನ ಆತಿದೆ ಬೆಂದಿರ್ಸು ಪಾಡಾತೇನೆ ಬೇಲೆ ಪೂರ ಅವಳು ಉಗುಳೆ ಉಂಡು. ನನಗ್ಲೆ ನನ್ನ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಅನ್ಪೆ ಇಜ್ಜಿಂಡ ಎಲ್ಲೇನೆ ನನ್ನ ಬೇಲೆ ಮಸ್ತ್ ಉಂಡು, ಇನ್ನು ಬಾಕಿ ಆಗ್ತುಂಡು. ಓಕೆನಾ? ಇನ್ನಿತ ವ್ಲಾಗ್ ಇಡೆಗೆ ಮುಗಿತಂದಲೇ ನೆಕ್ಸ್ಟ್ ವ್ಲಾಗ್ ಕೂಡ ತೆಕ್ವೆ ಆತ್ನಟ ಮಾತಿರಲ್ಲ ಖುಷಿಯಾದಿಪ್ಲೆ ಮಾತಿರಲ್ಲ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ, ಹರಿ ಬೋಲ್, ಹರೇ ಕೃಷ್ಣ ಮಾತಿರಗ್ಲಾ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ.